ಹಲೋ ನಮಸ್ಕಾರ ಮಾತರಿಂದ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಶನಿವಾರ ಕಾಂಡೆ ಲಕ್ಕನಗಲೇ ಒಂಜಿ ಕನಸು ದಾದ ಅನ್ಪಂಡ ಬರ್ಸಗೆ ಮಾತ ಕಡೆಲ ಬರ್ಸಗೆ ಕುಡ್ಲಡ್ ಒಂಜಿ ಬರ್ಸ ಇಜ್ಜಿಗೆ ನಾನು ಪಡುಬಿದ್ರಿಗೆ ಪೋನ ಪಡುಬಿದ್ರಿಗ್ಲ ಬರ್ಸಗೆ ಬೇತೆ ಓವೋ ಊರಿಗೆ ಪೋಯಿಗೆ ನಾನು ಅಲ್ಪ ಮಾತ ಬರ್ಸಗೆ ರೋಡ್ ಮಾತ ಚಂಡಿಗೆ ಕೂಲದೊಂದಿಗೆ ಬರ್ಸ ಉಂಡಿಗೆ ಕುಡ್ಲಡ್ ಕಾಲಿದಾಯ ಬರ್ಸ ಇಜ್ಜಿ ಯಾನೇನು ಕುಡ್ಲಡ್ ಕಾಲಿ ದೊಂಬುಲ ಶೆಕೆಲೆ ಉಂಡು ಬೇತೆ ಕಡೆ ಪೂರ ಬರ್ಸ ಉಂಡತಾನು ಒಂದು ಕನಸು ಸತ್ಯ ಅವನು ಎನ್ನದಿತ್ತೆ ಎಂಕ್ ಲಕ್ಕದ ಅರ್ಧ ಗಂಟೆ ಆಗೋಕೆ ರಿಯಲೈಸ್ ಆಂಡು ಓ ಯಾನ್ ಕನಸು ಹಿಡಿತೆ ಅವನ ಕನಸು ಸತ್ಯ ಆಯ್ತು ಪೂರ ಕಡೆ ಎಲ್ಲ ದೊಂಬೆ ಉಂಡು ಮಾತ ಕಡೆ ಎಲ್ಲ ಬರ್ಸ ಮೂಲ್ ಕಾಲೇಜಿ ಬಣ್ಣ ಅವು ಎಂಚ ಕನಸತ್ತ ಅವನು ನಂಗೆ ಬೊಕ್ಕ ರಿಯಲೈಸ್ ಆಂಡು ಅಂಚ ಕನಸು ದಾಂಡಲೆ ನಾನು ಕೂಲದಿತ್ತೆ ತಂಪಾದಿತ್ತೆ ಬೇಗ ಅವರ ಬರ್ಸ ಮರಿಯೆಲ್ಲ ಸ್ಟಾರ್ಟ್ ಆವಡನ್ನು ಕಾತಂದಿಲ್ಲ ಪ್ರತಿ ವರ್ಷದ ಈ ಡೈಲಾಗ್ ಪಂಡು ಈ ವರ್ಷದ ಪಂಡೆ ಇನ್ನಿತ ವಿಡಿಯೋ ಶುರು ಮಲ್ಕ ಇನ್ನು ತಿಂಡಿಗೆ ಗೋಧಿ ದೋಸೆ ಎಲ್ಲ ಚಟ್ನಿ ಲಾವೆ ಮತ್ತೆ ನಮಗೆ ಬುಲ್ಪರೆ ಉಂಟು ಗೋಧಿ ದೋಸೆ ಚಟ್ನಿ ಹೆಂಗೆ ಇಷ್ಟ ಇಜ್ಜಿ ಅನ್ ಬಿಸ್ಕಿಟ್ ತಿಂಪೆ ಅಂಚ ಇಂಚ ಆತು ಬಟ್ ಆಂಡಲ ಏತು ಬುಲ್ತುಂಡಲ್ಲ ಆಯ್ನ ಬಾಯಿ ಇತ್ತಲ್ಲ ಅವನು ಪೇರ್ ಪರ್ಪ ಅವನು ಎಂಕ ಅವಳ ಸಮಾಧಾನನೇ ಹಾಕಿಜಿ ಹೆಲ್ದಿ ಬ್ರೇಕ್ಫಾಸ್ಟ್ ತಿಂದಾನೆ ಇಲ್ಲದ ತಿನ್ನೋಡತ್ತೆ ಖಾಲಿ ಬಿದ್ದಾಯ್ದ ತಿಂದ ಇಂಚ ಆಚೆ ಗೋಧಿ ದೋಸೆ ಧಾರ ಮನ್ಪರೆ ಹಾಕುಜಿ ಅವು ಗೊತ್ತುಪ್ಪು ನನಗೆ ವಿಷಯತೆ ಬುಲ್ಪರೆ ಉಂಟು ಬಟ್ ಆಂಡಲ ತಿಂತ ಎನ್ನ ಕೆಲಸ ಚಟ್ನಿ ಬಾಡೋಂದುಲ್ಲೆ ಯಾನ್ಲ ತಿಂತಿಜ್ಜಿ ಆ್ಯಂಡ್ ಬೇಗ ಲಕ್ಕಾಯ ಹೋದಾರೆ ನಾನು ಒಂಜಿ ವಾರ ಬಂಗ ಬತ್ತನ ಆಡು ಬೊಕ್ಕ ನೆಕ್ಸ್ಟ್ ವೀಕ್ ತಿಂಚ ಆರಾಮದು ಉಪ್ಪೋಲಿ ಅಪ್ಪ ಒಂಜಿ ರಡ್ಡರೆ ತಿಂಗೋಲು ದಾಲ ಟೆನ್ಷನ್ ಇಜ್ಜಿ ಓದವನ ಬರೇಪವನ ಪೂರ ಮಾತು ಸಾಕಾಗ್ಬೋದು ನಂಚ ವ್ಲಾಗ್ಸ್ಲ ಕಡಿಮೆ ತೂಲೆ ದಯಪಣ ಯಾನು ಮಸ್ತ್ ಪೂರ್ತ ಆಯ್ನೋಟು ಟೈಮ್ ಸ್ಪೆಂಡ್ ಮಾಡಿದ್ದೆ ಬುಕ್ಕದ ಇದಿರಲ್ಲ ಆಯ್ನೋಟಲ್ಲ ಯಾನು ಕುಲ್ಲು ಚಿನ್ನ ಉಂಡತೆ ಆಯ್ಗೆ ಒಬ್ಬಗೊಂದು ದಾದಾಂಡಲ್ ಒಂಜಿ ಮಲ್ತೊಂದು ಡಿಸ್ಟ್ರಾಕ್ಟ್ ಆಪೆ ಯಾನಿತ್ತನೆ ನನ್ನ ಪೋಡಿಗೆ ಗಂಡಲ್ಲ ಸೀರಿಯಸ್ ಆಗಿ ಕುಲ್ದು ಓದ್ವಿ ಅಂಚ ಯಾನು ಆಯ್ನೋಟ್ ಕುಲ್ದು ಅಭ್ಯಾಸ ಆಗ್ತದೆ ಕುಲ್ಲು ಚಿಂದ ನಾನು ಫುಲ್ ಮಂಗೆ ಮಂತು ಹುಡ್ಪೆ ಅಂಚ ಸೊ ಇತ್ತೆ ಬ್ರೇಕ್ಫಾಸ್ಟ್ ಮಲ್ಪ ಗೋಧಿ ದೋಸೆ ಎನ್ನಲ್ಲ ಪ್ಲೇಟ್ ಕನೋ ಕನಕ ಇಂದೆ ಕಂಡಿಡಿಯ ನಿಜೋಕ್ಲೇನೆ ಕಾಡು ದಿಂಚಿತು ಒಂದುಲೆ ಬುಕ್ಕು ಪತ್ತೊಂದು ಓದುದ ದಾದ ಕತೆ ಅನ್ ಗೊತ್ತುಜಿ ತೂಲೆಗೆ ಯಾನು ಇಂಚನೆ ಆವೆ ಕಾಂಡೆ ಲಕ್ಕದ ಜಾಲಗ್ ದೈಕ್ ಮಾತ ನೀರು ಬುಡ್ನಾಗ ಈ ಜೋಕುಲೇನು ಪೂರ ತೂವೊಂದು ಪುಂಡು ಟೈಮ್ ಪಾಸ್ ಆವೊಂದು ಪುಂಡು ಐಕುಲ್ ಪಾತೆರ್ನ ಪೂರ ಕೆನ್ನಾಗ ಇನಿ ಮಧ್ಯಾಹ್ನಗ ಸ್ಪೆಷಲ್ ದಾದ ಪಂಡ ವೆಜ್ ಪದ್ಪೆ ಸೊಪ್ಪುದ ಸಾರು ಮಾತ ತಯಾರಿ ಆವೊಂದುಂಡು ಅಂಚೆನೆ ವನಸಾಂಡಿ ಇತ್ತೆ ಬಯ್ಯಾನಗ ಎಂಕುಲು ಚಾವ ಮೂವಿ ತುವರೆಗಂದು ಬೈದ 7:15 ಶೋಗು ಅಲ್ಪ ನಮಕ್ ಸರ್ಪ್ರೈಸ್ ತುವರೆ ತಿಕ್ಕಿನಿ ವಿನೀತ್ನು ತುದು ಮಸ್ತ್ ಖುಷಿ ಆಂಡು ಯಾಂದಾಲ ಪೋದು ಆರ್ ಮಸ್ತ್ ಬ್ಯುಸಿ ಆದಿತ್ತೇರ್ ಪೋದು ಪಾದು ಸೆಲ್ಫಿ ಮಾತ ದೆತ್ತುಜಿ ದೂರಡ್ದಿ ತೂಯೆ ಅವೇ ನಡೆಗೆ ಕ್ಯಾಪ್ಚರ್ ಮಲ್ತದ್ದು ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಅಲ್ಪ ಉಂಡು ಸ್ಕ್ರೀನ್ ಟು
ಮಾತಿರಿಗ್ಲ ಒಂದಿತ್ತೆ ನೆಕ್ಸ್ಟ್ ಡೇ ದಾದ ಪಂಡ ಚಾವ ಮೂವಿ ತೂವರೆ ಪೋದಿತ್ತೆ ಅಲ್ಪ ಸಡನ್ ಆದ ಒಂದು ವಿಡಿಯೋ ಕ್ಲಿಪ್ಪಿಂಗ್ ಬತ್ತ ಕೋಲದ ಅವು ಸಡನ್ ಆದ ದಾದ ಒಂದು ಒಲ್ತ ಕೋಲ ಮತ ಕ್ವಶನ್ ಬರೋ ಕೋಲ ನಮ್ಮ ಇಲ್ಲದ ಕೋಲ ಇತ್ತು ಅಂಚ ಅದು ಅಡೆ ಪೋದಿತ್ತಿನಾಗ ಫುಲ್ ಕೋಲದ ವಿಡಿಯೋ ಅಫ್ಕೋರ್ಸ್ ನಾನು ಫುಲ್ ಟೈಮ್ ಇತ್ತಿಲ್ಲ ಇಚ್ಚಿ ಬಟ್ ಒಂಜಿ ಎಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ ಖಾಲಿ ಆನಿಕ ನೋಟು ಶೇರ್ ಮಾಡ್ತೀನಿ ಕೆಲವರ ಉಂಡದೆ ಒಂಜಿ ಕೆಲವು ಬ್ಯೂಟಿಫುಲ್ ಆಯ್ನ ಮೂಮೆಂಟ್ಸ್ ಇತ್ತು ಇಂಕೊ ಕ್ಯಾಪ್ಚರ್ ಮಾಡ್ತಿದ್ದು ಶೇರ್ ಮಾಡ್ತಿದ್ದಾನೆ ನಿಂತು ಸಮಾಧಾನ ಇಟ್ಟಿನ ಸಮಾಧಾನನೇ ಇಚ್ಚಿ ಒಂಜಿ ಎಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ ಪಾಡಿ ಆತೆ ఒక ಕೋಲ ಪಂಡ ಇದ್ದೆ ತುಲೆ ಕೋಲದ ವೀಡಿಯೋಸ್ ಮಾತ ಪಂಡ ಜಾಸ್ತಿ ಜನನೇ ತುಲ್ಪೇರು ದಾಯಪಡ ಮಸ್ತ್ ಜನ ಕೋಲ ಪಂಡ ಇಷ್ಟ ನಿಕುಲ ಏತೋ ಜನ ಅವಡೆ ನಮ್ಮ ಅವಡೆ ಇತ್ತೆ ಕೆಲವರ ಗದಾಂಡಲ ಮೂವಿ ದಾಲ ಪೂರ ತೂವರೆ ಇಂಟ್ರೆಸ್ಟ್ ಇಜ್ಜಿನಲ್ಲ ಯೂಟ್ಯೂಬ್ ಕೋಲ ಅಂತ ಸರ್ಚ್ ಮಾಡ್ತಿದ್ದಾಂಡಲ್ಲ ಕೋಲದ ಮಾತ ವೀಡಿಯೋಸ್ ತೂಪ ಅಂಚ ಎಂಕ್ ತೋಜುಂಡು ಒಂಜಿ ಬ್ಯೂಟಿಫುಲ್ ಮೂಮೆಂಟ್ ಅಟ್ಲೀಸ್ಟ್ ಒಂಜಿ ವಿಡಿಯೋ ಕ್ಲಿಪ್ಪಿಂಗ್ ಆಡಲ್ಲ ನಿಕಲೊಟ್ಟು ಶೇರ್ ಮಲ್ಪುಗ ಅದು ಒಂಜಿ ಎಲ್ಲ ಚಿಕ್ಕ ಒಂದು ತುಣುಕು ಮಾತ್ರ ನಿಕಲೊಟ್ಟು ಶೇರ್ ಮಲ್ತಿದೆ ಬೊಕ್ಕ ಆತೆ ಚಾವ ಮೂವಿ ಎಂಚ ಇದ್ದಿರ್ಬೋದಿಲ್ಲ ರಿಯಲ್ ಸ್ಟೋರಿ ಎಂಚ ಒಪ್ಪುಡಪ್ಪ ರಿಯಲ್ ಸ್ಟೋರಿ ಮಸ್ತ್ ಬ್ಯೂಟಿಫುಲ್ ಆತೆ ಒಪ್ಪುಡು ಮೂವಿ ತೂನಗ ನಮಕ್ಕೆ ಒಂಜಿ ಪವರ್ ಬತ್ತಿನ ಲೆಕ್ಕ ಇತ್ತು ಮೂವಿ ಬಟ್ ಮೂವಿ ತೂಯ್ಬೇಕು ಇಂಕ ಆಯ್ನ ಒಂಜೆ ಒಂಜಿ ಬೇಜಾರ್ದಾದ ಪಣ ನಮ್ಮ ಮಾತ ಹಿಸ್ಟ್ರಿ ಸರಿಯಾದ ಕಲ್ತಿದ್ದಾನೆ ಈಚೆ ನಮ್ಮ ಏರೇರ್ನ ಬಗ್ಗೆನ ಕಲ್ತ ಏರೇನೋ ನಮಗೆ ಹೀರೋಸ್ ಆದಿತ್ತೇರು ಬಟ್ ಇತ್ತೆ ನಮಗೆ ರಿಯಲ್ ಅದು ಆ್ಯಕ್ಚುಲಿ ನಮ್ಮಕ್ಕೂ ಏತು ಮಾತ ಸ್ಯಾಕ್ರಿಫೈಸ್ ಮಾಡ್ತಿದ್ದೇನೆ ನಮ್ಮ ಕಲ ಬಗ್ಗೆ ನಮಗೆ ಗೊತ್ತಿಲ್ಲ ಅಟ್ಲೀಸ್ಟ್ ನನ್ನ ಅಂಡಲ ನಮ್ಮ ಕಲ ಬಗ್ಗೆ ನನಾದು ಜಾಸ್ತಿ ತೆರಿಯಾಡಿ ಇಂಚಿನ ಎಡ್ಡೆ ಮೂವೀಸೇ ಬರೋದು ನಮ್ಮ ಒಂದೇನು ಮಾತು ತೂರು ತನಿಷ್ಲ ತೂಯೆ ಕೆಲವೊಂದು ಮಾತ್ರ ಡೌಟ್ಸ್ ಬರೋದು ನಾನು ಮೂವಿ ತೂನಾಗಲ್ಲ ಅಪ್ಪಗೆ ಆನ್ಸರ್ ಮಲ್ತೊಂದಿದ್ದೆ ಅದು ಖುಷಿ ಆಂಡು ಎಂಕುಲ್ ತೂನೆ ಹಿಡಿದು ಚಾಯ್ ತೂಯೆ ಪನ್ಪುನ ಖುಷಿ ಚಾವ ಮೂವಿ ನನ್ನನ್ನು ತುತ್ತು ಜೋಡ ಬೇಗ ಪೋತುಲೆ ಬೊಕ್ಕ ನಮ್ಮ ಹಿಸ್ಟ್ರಿನೇ ತೆರೆಯೋ ನೋಡಿ ಅದಕ್ಕೋಸ್ಕರ ಆಡಲ್ಲ ತುಳಿ ಬೊಕ್ಕ ದಾದ ಪಂಡ ದಾದನ ಒಂಚಿ ಪನರ ಇತ್ತನ ಅಂಚನೆ ತೂಯಿರತ್ತೆ ವಿನೀತ್ ತೂವರೆ ತಿಕ್ಕೇರು ಎಂಟ್ರಿ ಕೋರಿ ಕೂಡಲೇ ಭಾರತ್ ಮೂಲಗೆ ಇಂಕ್ ಒಂಜಿ 5-10 ಮಿನಿಟ್ಸ್ ಆಯ್ಬೋಕ ಮಾತ ದಾನ ಇಂಚ ಒಟ್ಟಿಗೆ ಬರೋದಿಲ್ಲೇರು ಜನಕುಲ್ ಮಾತ ಹೊರಾನೆ ಸೇರೇರು ಅಂದು ತೂನಾಗ ವಿನೀತ್ ಇತ್ತೇರು ಸೊ ಅರೇನ್ ತೂರ್ಲ ಮಸ್ತ್ ಖುಷಿ ಆಡಿಕ್ ಅಂಚ ಕತೆ ಸೊ ಇನ್ನಿತ್ತೆ ಎಕ್ಸಾಮ್ ನನೈತೆ ಓದರೆ ಕುಲ್ಲುಡ ಆಲ್ಮೋಸ್ಟ್ ಬಯ್ಯ ಮುಟ್ಟ ಒಂದುವೇ ಆಪುಡು ಓದವನ ಕತೆ ಸೋಷಲ್ ಎಲ್ಲೆ ವಾಯಿ ಬೊಕ್ಕ ಮಲ್ಲ ಹಿಡಿದು ಸಬ್ಜೆಕ್ಟ್ ಕನ್ನಡ ಉಂಡು ಅವೇನು ಬರೆಪಾದ ಕಲ್ಪಾದೇನ ಪೇಷನ್ಸ್ ಉಂಡದೆ ನಮಗೆ ಕನ್ನಡ ಸಬ್ಜೆಕ್ಟ್ ಕಲ್ಪನಾಗ ಏತು ಟೆಸ್ಟ್ ಮಲ್ಪರೆ ಆಪುಡು ಆತು ಟೆಸ್ಟ್ ಮಲ್ಪೆ ಎಂಕೊಂಜಿ ಸಬ್ಜೆಕ್ಟ್ ಕನ್ನಡ ಒಂಜಿ ಮುಗಿದ ಮಲ್ಲ ತರಬೇನೆ ಪೋಯ್ಲೆಕ್ಕ ಬೊಕ್ಕ ಒಬ್ಬನ ಕಂಪ್ಯೂಟರ್ ಸೈನ್ಸ್ಲ ಮ್ಯಾಥ್ಸ್ಲ ತುಲೈತೆ ಒಂಜಿ ಬ್ರೇಕ್ಫಾಸ್ಟ್ ಮಲ್ಪನಾಗ ಟಿವಿದ ಬಾಲ್ ತುಲೆ ಹೈಡ್ತನೇ ಆಯ್ಡ್ಲ ಖುಷಿ ಅಂಚ ಚಾವ ಮೂವಿದ ಕತೆ ಪಂಡೆ ಒಂಜಿ ಎಲ್ಲ ಕೋಲದ ವಿಡಿಯೋ ಕ್ಲಿಪ್ಪಿಂಗ್ ತೂಯಾರು ನಿಕಲಿಗೆ ಇನ್ನಿತ ಈ ವಿಡಿಯೋ ಇಷ್ಟ ಆಡೋದು ಎಮ್ಮೆ ಸೊ ದಟ್ಸ್ ಆಲ್ ಈ ವಿಡಿಯೋನು ಇಡೆಗೆ ನಾನು ಎಂಡ್ ಮಲ್ಪೆ ನೆಕ್ಸ್ಟ್ ನಿಕಲಿಗೆ ಹೊಸ ವಿಡಿಯೋ ತಿಕ್ಕುವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕುವೆ ಅನ್ನೋದು ಬೇಗ ಓಕೆ ಬಾಯ್ ಟೇಕ್ ಕೇರ್